ಬೊಳ್ಳಿ ಮೂವೀಸ್ ಹಾಗೂ ಅವಿಕಾ ಪ್ರೊಡಕ್ಷನ್ಸ್ ನಿರ್ಮಾಣದ ತೆಲುಗಿದ ಬೊಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಕತೆ, ಚಿತ್ರಕಥೆ, ಸಂಭಾಷಣೆ, ಸಾಹಿತ್ಯ ಬರೆದು ಅರ್ಜುನ್ ಕಾಪಿಕಾಡ್ ನಿರ್ದೇಶನದ ಸಿನಿಮಾ ರಾಪಟವು ಡಿಸೆಂಬರ್ 1ರಂದು ಅದ್ದೂರಿಯಾಗಿ ಕರಾವಳಿಯಾದ್ಯಂತ ತೆರೆ ಕಾಣಲಿದೆ. ಈ ಬಗ್ಗೆ ನಗರದ ವರ್ಟೆಕ್ಸ್ ಲಾಂಚ್ನಲ್ಲಿ ಚಿತ್ರತಂಡ ಸುದ್ದಿಗೋಷ್ಠಿ ನಡೆಸಿ ಮಾಹಿತಿ ನೀಡಿದರು. ಚಿತ್ರದ ನಿರ್ದೇಶಕ ಅರ್ಜುನ್ ಕಾಪಿಕಾಡ್ ಮಾತನಾಡಿ, ಈ ಸಿನಿಮಾದ ತಾಂತ್ರಿಕ ವಿಭಾಗದಲ್ಲಿ ನುರಿತ ಅನುಭವಿ ತಂಡವನ್ನು ಹೊಂದಿದ್ದು, ಈ ಸಿನಿಮಾದ ಮೂಲಕ ಸಮಾಜಕ್ಕೆ ಒಂದು ಉತ್ತಮ ಸಂದೇಶವನ್ನು ನೀಡುವ ಪ್ರಯತ್ನವನ್ನು ಮಾಡಿದ್ದು, ಈ ಸಿನಿಮಾವನ್ನು ನೋಡಿ ನಮ್ಮ ಹೊಸ ಪ್ರಯತ್ನಕ್ಕೆ ಪ್ರೋತ್ಸಾಹಿಸಿ ಎಂದರು. ಈ ಸಿನಿಮಾನ ಬರೀತಿನಾರು ಎನ್ನ ಪಪ್ಪ ಶ್ರೀ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಅಂಜನೆ ಲಿರಿಕ್ಸ್ ಆವಾಡು, ಡೈಲಾಗ್ಸ್ ಆವಾಡು, ಸ್ಕ್ರೀನ್ ಪ್ಲೇನ ಪ್ರತಿಯೊಂದು ಎಲ್ಲ ಮಲ್ತಿದಿನಾರು ಎನ್ನ ಪಪ್ಪ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್. ಸೊ ಆರು ಬರೀತಿ ಮಂಚಿಂದ ಒಂದು ಸಬ್ಜೆಕ್ಟನ್ನು ನಿರ್ದೇಶನ ಮಂತ್ ಮಂಚಿಂದ ಒಂದು ಅವಕಾಶ ಎಂಕಾರು ಕೊಡ್ತೇರು. ಸೊ ಏನಡ್ದು ಆಪಿನಾತು ಯಾನು ಆ ಸಿನಿಮಾನ ಪ್ರೆಸೆಂಟೇಬಲ್ ಅದು ನಿಖಲ್ನೆದುರು ಕನೆಯರ ಪ್ರಯತ್ನ ಬೈದೆ. ರಾಪಟ ಸಿನಿಮಾದ ಬಗ್ಗೆ ಪನೋಡಿಂದ ಪ್ರತಿಯೊರಿಲ್ಲ ಅಕಲ್ನ ಸಿನಿಮಾನ ಮಸ್ತ್ ವಿಭಿನ್ನ ಸಿನಿಮಾ ಅಂದು ಪಂಪೇರು. ಸೊ ಎನ್ನ ಸಿನಿಮಾ ಎಂಚ ವಿಭಿನ್ನ ಅಂದು ಯಾನು ಪನೋಡಿಂದ ಈ ಸಿನಿಮಾಡು ಪ್ರತಿ ಒಂಜಿ ಎಲಿಮೆಂಟನ್ನು ಒತ್ತು ಕೊಡ್ದು ಎಂಕುಲು ಸಿನಿಮಾನ ಮಲ್ತದ ಎಂಚ ಅಂದು ಪಂಡ ಒಂಜಿ ತುಳು ಸಿನಿಮಾ ಅಂದು ಪಂಡ ಖಾಲಿ ಕಾಮಿಡಿ ಸಿನಿಮಾ ಪಂಡ ತುಳು ಸಿನಿಮಾ ಅಂಚೆ ಇರ್ತದೆ. ಸೊ ಈ ಸಿನಿಮಾಡ ಎಂಕುಲು ಜಾದ ಮಂದ ಒಂಜಿ ಸಿನಿಮಾನ ಮಂತಾರೆ ಬಿದಾರ್ದ ಒಂಜಿ ಸಿನಿಮಾ. ಈ ಸಿನಿಮಾದೊಲೈ ಕಾಮಿಡಿ ಉಂಡು, ಇಮೋಷನ್ಸ್ ಉಂಡು, ಸೆಂಟಿಮೆಂಟ್ ಉಂಡು, ಆ್ಯಕ್ಷನ್ ಉಂಡು. ಈ ಪ್ರತಿಯೊಂದು ಎಲಿಮೆಂಟನ್ನು ಒಂಜಿ ಸಿನಿಮಾದೊಲೈ ಎಂಕುಲು ಕನೆಯರ ಪ್ರಯತ್ನ ಬೇಡ. ಒಂಜಿ ಸಿಂಗಲ್ ಎಲಿಮೆಂಟನ್ನು ಎಂಕುಲು ಈ ಸಿನಿಮಾಡು ತೊಡಗಿಸಿದ. ಸೊ ಒಂದೊಂಜಿ ಬೇತೆ ನಮ್ಮದ ಸಿನಿಮಾ ಅದೊಟ್ಟಿಗೆ ಎಂಕಲ್ನ ಸಿನಿಮಾಡು ಅಭಿನಯ ಮಲ್ತಿನಂಚಿಂದ ಪ್ರತಿ ಒಂಜಿ ಕಲಾವಿದರನ್ನ ಈತ ನಟ ನಮ್ಮ ತುಳು ಸಿನಿಮಾಡು ತೂವೊಂದಿ ನಂಚಿಂದ ಐಟು ಎತ್ತು ತುಳು ಸಿನಿಮಾಡು ನಮ್ಮ ಕೆಲವು ಸತಿ ಒಂಜಿ ಕ್ಯಾರೆಕ್ಟರ್ ಜಾಸ್ತಿ ಆಸ್ ಅನ್ ಇಂಡಿವಿಜುವಲ್ ನಮ್ಮ ಮಾತಾಡಲ ತೂಪ ಇತ್ತ ದೇವದಾಸ್ ಕಾಪಿಕಾಡ್ ಸರ್ ಒಂದು ಬಂದ ದೇವದಾಸ್ ಕಾಪಿಕಾಡ್ ಸರ್ ತೋಜುವೇರು ನಂಗೆ, ಅರವಿಂದ್ ಬೋಲಾರ್ ಸರ್ ಬಂದ ಅರವಿಂದ್ ಬೋಲಾರ್ ಸರ್ ತೋಜುವೇರು. ಸೊ ಈ ಸಿನಿಮಾಡ ಎಂಕುಲು ಜಾದ ಮಲ್ದಾಂಡ್ ಬಂದ ಅರವಿಂದ್ ಬೋಲಾರ್ ಸರ್ ಆಸ್ ಅ ಕ್ಯಾರೆಕ್ಟರ್ ಒಂಜಿ ಸಿನಿಮಾಡ ತೋಜಿದೇರು, ಅಂಚನೆ ದೇವದಾಸ್ ಕಾಪಿಕಾಡ್ ಸರ್ ಆಸ್ ಅ ಕ್ಯಾರೆಕ್ಟರ್ ತೋಜಿದೇರು. ಸೊ ಸಿನಿಮಾಡ ಇತ್ತಿನಂಚಿಂದ ಪ್ರತಿ ಒಂಜಿ ಕಲಾವಿದರ್ಲ ಈ ಸಿನಿಮಾಗೆ ಕ್ಯಾರೆಕ್ಟರ್ ಆದ ತೋಜಿದೇರು. ಬೊಕ ಓಲ್ಲ ಫೋರ್ಸಿಬಲ್ ಆದ ಒಂಜಿ ಕ್ಯಾರೆಕ್ಟರ್ನ ಕಂತದ್ದು ಎಂಕುಲು ಈ ಸಿನಿಮಾಗ ಪಾರ್ದಿಜ. ಆ್ಯಂಡ್ ಈ ಸಿನಿಮಾದ ನರೇಷನ್ ಆವಾಡು ಸ್ಕ್ರೀನ್ ಪ್ಲೇ ಎಲ್ಲ ಅಂಚನೆ ಉಂಡು. ಬಹುಶಃ ಈ ಸಿನಿಮಾನ ತೂನಾಗ ಅಲ್ಲ ನಿಕ್ಲಿಗೆ ಮಾತಾಡಿಗ್ಲಿಗೆ ಗೊತ್ತಾವು. ಸ್ಟಾರ್ಟರ್ದು ಪತ್ತಿನ ಲಾಸ್ಟ್ ಮುಟ ಒಂಜಿ ಲಾಸ್ಟ್ದ 10 ನಿಮಿಷ ಮುಟ ಈ ಸಿನಿಮಾದ ಒಂಜಿ ಕುತೂಹಲ ಒಂಜಿ ಲಾಕ್ನು ಎಂಕುಲು ಇಂದೆಟ್ ಒಂಜಿ ಟ್ರೈ ಮಲ್ದ. ಸೊ ನಿಕಲ್ ಲಾಸ್ಟ್ದ 10 ನಿಮಿಷ ಮುಟ್ಟದ ನಿಕಲ್ನ ಮೈಂಡ್ ಒಂಜಿ ಕ್ವಶನ್ ಮಾರ್ಕ್ ಉಪ್ಪುಂಡು, ಐತೊಟ್ಟಿಗೆ ಎಂಟರ್ಟೈನ್ಮೆಂಟ್ ಉಪ್ಪುಂಡು, ಬೇತೆ ಬೇತೆ ತರದ ಇಮೋಷನ್ಸ್ ಬರ್ಪುಂಡು. ಸೊ ಇಂದಿನ ಮಾತನ್ನು ಎಂಕುಲು ಈ ಸಿನಿಮಾದ ಕಂಡ ಪ್ರಯತ್ನ ಬೇಡ. ನಟ ನಿರ್ದೇಶಕ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅವರು ಮಾತನಾಡಿ, ಈ ಚಿತ್ರದಲ್ಲಿ ಉತ್ತಮ ತಾರಾಂಗಣವಿದೆ. ತುಳು ಚಿತ್ರರಂಗದಲ್ಲಿ ಬದಲಾವಣೆಯ ಗಾಳಿ ಬೀಸಬೇಕೆಂಬ ಉದ್ದೇಶದಿಂದ ವಿಭಿನ್ನವಾಗಿ ಚಿತ್ರವನ್ನು ತಯಾರಿಸಲಾಗಿದ್ದು, ಹಾಸ್ಯ ಮಿಶ್ರಿತ ಮನರಂಜನೆ ಮತ್ತು ಉತ್ತಮ ಸಂದೇಶ ಈ ಚಿತ್ರದಲ್ಲಿದ್ದು, ಪ್ರೇಕ್ಷಕರ ಅಭಿರುಚಿಗೆ ತಕ್ಕಂತೆ ಸಿನಿಮಾ ಮೂಡಿಬಂದಿದೆ ಎಂದರು. ಅಂಚ ಪನ್ಪುನಿರ್ದೆ ನಮ್ಮ ತುಳು ಭಾಷೆದ ಈ ಸಿನಿಮಾ ಒಂಜಿ ಯಾಪ್ಪಲ್ದ ಲೆಕ್ಕತ್ತು ಒಂಚೂರು ಬದಲಾವಣೆ ಕೊರಕೈತೆ. ಕೇರಳ ಚಿತ್ರರಂಗ ಅವಡು ತಮಿಳು ಮಲಯಾಳಂ ಚಿತ್ರರಂಗ ಮಸ್ತ್ ಬದಲಾತನು. ತುಂಬದ ಸಿನಿಮಾಗಳ ಇತ್ತದ ಸಿನಿಮಾಗಳ ಅಜಗಜಾಂತರ ವ್ಯತ್ಯಾಸ ಬೈದನು ಐನು ಅಲ್ತ ಪ್ರೇಕ್ಷಕ ವರ್ಗ ಇನ್ನು ಒತ್ತೊಂದೇರು ತೊಳ್ಳೊಟ್ಲು ಒಂಜಿ ಮಲ್ಲ ಆಸೆ ದಾಯಬನ್ನಾಗ ನಮ್ಮ ಪ್ರೇಕ್ಷಕ ಆ ಹಾಸ್ಯ ಪ್ರವೃತ್ತಿ ಇರ್ದು ಪಿದಯ ಬತ್ತದು ಸಬ್ಜೆಕ್ಟ್ ದಂಚಿ ಗಮನ ಕೊರಕಲೇಕಾವಡು. ನೈಜವಾಯಿನ ಅಭಿನಯದ ಕಲಾವಿದರುಲ್ಲೇರು, ಎಡೆಡ್ಡೆ ಅದ್ಭುತ ಕಲಾವಿದರುಲ್ಲೇರು, ಮುಕ್ಕಲು ಪೂರ ಪರಿಚಯ ನಿಕ್ ಬೊಳ್ಳಿ ಪರದದ ಮಿತ್ತು ಬರೋಡು. ವಿಶಿಷ್ಟವಾಯಿನ ಅಭಿನಯನ ಕೊರ್ಪಿನ ಸಾಮರ್ಥ್ಯ ಇತ್ತಿನಕ್ಲು ಮಾತೇರ್ಲ ಅವು ನಮ್ಮ ದಾದಾ ತಗೊಂಡಾಗ ತುಳು ರಂಗಭೂಮಿ ಹಾಸ್ಯಮಯ ನಾಟಕ ಅವು ನಾಟಕ ಬಂಡಿ ಕೂಡಲೇ ತೆಲಿಕೆ ಉಂಡು, ಬಂಜರ ತೆಲಿಪರೆ ಉಂಡು. ಅವೇ ನಮ್ಮ ಮೈಂಡ್ ಹಿಡಿದು ಕುಲ್ದು ಹೋಗ್ತಿರುತ್ತೆ. ತುಳು ಚಿತ್ರರಂಗೋಡ್ಲ ಅಂಚಿನಿ ಆರುಲ್ಲೇರು ಮೇರುಲ್ಲೇರು ಪೂರೆರ್ಲು ಒಲ್ಲೇರು ತೆಲಿಪರೆ ಒಂಜಿ ತೊಂದರೆ ಅಜ್ಜಿ. ಈ ಬದಲಾವಣೆ ಒಂಜಿ ಬರೋಡು ಒಂಜಿ ಎಂಕಲ್ಲ ಆಸೆ. ತುಳು ಸಿನಿಮಾ ಒಂಜಿ ಬಾಕಿದ ಚಿತ್ರರಂಗದ ಲೆಕ್ಕನೆ ಒಂಜಿ
ಬದಲಾವಣೆದ ಗಾಳಿ ಬೀಜೋಡು ಒಂಜಿ ಬೇತೆನೆ ಪ್ರೇಕ್ಷಕರಿಗೆ ತೂನಾಗ ನಮ್ಮ ಸಿನಿಮಾ ಇಂಚಲ ಮಲ್ಪೊಲಿಯ ಪನ್ಪಿನ ಒಂಜಿ ಬದಲಾವಣೆ ಬರೋಡು ಪನ್ಪಿನ ಉದ್ದೇಶೋಡು ಒಂಜಿ ಬೇತೆ ರೀತಿಡ್ ಚಿಂತನೆ ಮಲ್ತದ ಈ ಸಿನಿಮಾನು ಮಲ್ದ ಇಂಚ ಮಲ್ದ ನಿಂಗೆ ಪನ್ಪುಜಿ ದಾಯಪನ್ನಾಗ ಆತು ಅದ್ದೂರಿ ಆದ ಪೋಯರ ನಮ್ಮ ತಮಿಳು ಚಿತ್ರ ನಂಗೆ ಬಜೆಟ್ದ ಕೊರತೆ ಉಂಡು ಪಾಡ್ದಿನ ಕಾಸು ಒಂಜಿ ನಿರ್ಮಾಪಕಕ್ಕೆ ಪಿರ ಕಂತು ಕೊರ್ಪಿನ ಒಂಜಿ ಜವಾಬ್ದಾರಿ ಇತ್ತು ನಡೆದ ಅವರ ಲೆಕ್ಕೊರ್ದೆಚ್ಚ ಬಜೆಟ್ ಮಲ್ಲ ಮಲ್ಪೆರ್ಲಾಪಜಿ ನಮ್ಮ ಸೀಮಿತ ಬಜೆಟ್ ನಿಕ್ಲೆಗೆ ಮನರಂಜನೆ. ರಾಪಟ್ಟ ಚಿತ್ರದ ನಾಯಕ ನಟ ಅನೂಪ್ ಸಾಗರ್ ಮಾತನಾಡಿ, ಬೊಳ್ಳಿ ಮೂವೀಸ್ ಹಾಗೂ ಅವಿಕಾ ಪ್ರೊಡಕ್ಷನ್ಸ್ನ ಜೊತೆ ಇದು ನನ್ನ 3ನೇ ಸಿನಿಮಾವಾಗಿದ್ದು, ಈ ಸಿನಿಮಾದಲ್ಲಿನ ಕತೆಗೆ ಹೆಚ್ಚು ಪ್ರಾಮುಖ್ಯತೆ ನೀಡಲಾಗಿದ್ದು, ಕಥೆಯೇ ಚಿತ್ರದ ಪ್ರಮುಖ ಪಾತ್ರ ವಹಿಸುತ್ತದೆ. ಎಲ್ಲರೂ ಸಿನಿಮಾವನ್ನು ನೋಡಿ ಹರಸಿ ಹಾರೈಸಿ ಎಂದರು. ಬೊಳ್ಳಿ ಮೂವೀಸ್ ಮತ್ತು ಅವಿಕಾ ಪ್ರೊಡಕ್ಷನ್ ಒಟ್ಟಿಗೆ 3ನೇ ಮೂವಿ ಹೆಂಚಪ್ಪಂಡ ಫಸ್ಟ್ ನಮ್ಮ ಏರ ಉದ್ರಗಿಡಿ ಯಾನ್ ಬೊಕ್ಕ ಅರ್ಜುನ್ ಒಟ್ಟಿಗೆ ವರ್ಕ್ ಮಲ್ದಿತ್ತ ಅವಾಯ್ ಬೊಕ್ಕ ಪುರುಷೋತ್ತಮ ಪ್ರಸಂಗ ಪಂದು ಅಂಕಲ್ನ ಡೈರೆಕ್ಷನ್ ಯಾನ್ ಬೊಕ್ಕ ಅರ್ಜುನ್ ವರ್ಕ್ ಮಲ್ದ ಇತ್ತೆ ಎಗೇನ್ ಅರ್ಜುನ ಅಂಡರ್ ಅರ್ನ ಡೈರೆಕ್ಷನ್ ರಾಪಟ್ ವರ್ಕ್ ಮಲ್ದಿದೆ. ಫಸ್ಟ್ ಆಫ್ ಆಲ್ ಈ ಒಂದು ಮೂವಿನ ಸ್ಟೋರಿ ನಮ್ಮ ಸ್ಕ್ರ್ಯಾಚ್ ಆಪ್ನ ಟೈಮ್ ಹಿಡಿದು ಅಂಕಲ್ನ ದಾದ ಬರೀತಿರ್ದ ಅದನ್ನು ಮಾತ್ರ ಡೀಟೇಲ್ಸ್ ಗೊತ್ತಿತ್ತು ಒಟ್ಟಿಗೆ ಇತ್ತ. ಸೊ ಅವ್ರ ಕೇನಾಗ ಒಂದು ಮಲ್ಪುರ ಬಂದು ಕೇನಾಗ ಎನ್ನ ಕ್ಯಾರೆಕ್ಟರ್ ಜಾಸ್ತಿ ಈ ಒಂದು ಮೂವಿದಾದೊಂಡು ಆ ಮೂವಿನೇ ಆ ಸ್ಟೋರಿನೇ ಒಂಜಿ ಹೀರೋ ಹೀರೋಯಿನ್ ಪಂಡೋಲಿ. ಸೊ ವಿಭಿನ್ನವಾದ ಬೈದನು ಒಂದು ಅದ್ಭುತವಾದ ಪ್ರತಿಯೊರ್ಲ ಸಪೋರ್ಟ್ ಕೊಡ್ದು ಮೂವಿ ಮಲ್ದೇರು. ಸೊ ಎಲ್ಲೇ ಡಿಸೆಂಬರ್ ಈ ರಿಲೀಸ್ ಡೇಟ್ ಆದೊಂಡು ನಮಗೆ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಎಲ್ಲೇ 11 o'clock ನಮ್ಮ ಫಸ್ಟ್ ಶೋ ನಿಕ್ಲು ಮಾತ್ರ ಕುಲ್ದು ಒಟ್ಟಿಗೆ ತೂಂದಿಲ್ಲ. ಸೊ ನಿಕ್ಲು ಮಾತ್ರ ತುಪ್ಪು ಒಂಜೆ ಆಯ್ತು ನಿಕ್ಲು ಎಗೇನ್ ನಿಕ್ಲ ಫ್ಯಾಮಿಲಿದೊಟ್ಟಿಗೆ ಬತ್ತು ಕುಲ್ದು ಈ ಒಂದು ಮೂವಿನ ಸಪೋರ್ಟ್ ಮಲ್ಪಡು. ರಾಪಟ್ ರಿಲೀಸ್ ಆಗೊಂಡು ನಿಕ್ಲ ಸಪೋರ್ಟ್ ನಮಗೆ ಮಸ್ತ್ ಅಗತ್ಯ. ನಮ್ಮ ಕೊಂಚ ಎತ್ತು ಮಾತ್ರ ತುಳು ಇಂಡಸ್ಟ್ರಿಗೆ ಅಗತ್ಯ. ಸೊ ದೇದಿದು ಬಲೆ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಾಡಿ. ಸುದ್ದಿಗೋಷ್ಠಿಯಲ್ಲಿ ಸಿನಿಮಾದ ನಾಯಕ ನಟಿ ನಿರೀಕ್ಷಾ ಶೆಟ್ಟಿ, ಸಿನಿಮಾದ ವಿತರಕರಾದ ಸಚಿನ್ ಶೆಟ್ಟಿ, ಜಗನ್ನಾಥ್ ಶೆಟ್ಟಿ ಬಾಳ, ಸಿನಿಮಾಟೋಗ್ರಾಫರ್ ಸಚಿನ್ ಎಸ್ ಶೆಟ್ಟಿ, ಶರ್ಮಿಳಾ ಡಿ ಕಾಪಿಕಾಡ್ ಉಪಸ್ಥಿತರಿದ್ದರು. ಲಕ್ಷ್ಮೀ ಸುವರ್ಣ ಕಾರ್ಯಕ್ರಮ ನಿರೂಪಿಸಿದ್ರು. ರಾಪಟ್ಟ ಸಿನಿಮಾದಲ್ಲಿ ತುಳುನಾಡಿನ ಹಾಸ್ಯ ದಿಗ್ಗಜರು ನಟಿಸಿದ್ದು, ತಾಂತ್ರಿಕ ವಿಭಾಗದಲ್ಲೂ ಅನುಭವಿ ತಂಡ ಕೆಲಸ ಮಾಡಿದೆ. ಸಂಪೂರ್ಣ ಹಾಸ್ಯ ಮನರಂಜನೆಯ ಉತ್ತಮ ಕತೆ ರಾಪಟ್ಟ ಸಿನಿಮಾದಲ್ಲಿದ್ದು, ಅನೂಪ್ ಸಾಗರ್ ನಾಯಕ ನಟನಾಗಿ ಹಾಗೂ ನಿರೀಕ್ಷಾ ಶೆಟ್ಟಿ ನಾಯಕಿಯ ಪಾತ್ರದಲ್ಲಿ ಕಾಣಿಸಿಕೊಂಡಿದ್ದಾರೆ. ತುಳು ಚಿತ್ರರಂಗದ ದಿಗ್ಗಜರಾದ ದೇವದಾಸ್ ಕಾಪಿಕಾಡ್, ಅರವಿಂದ ಬೋಳಾರ್, ಭೋಜರಾಜ್ ವಾಮಂಜೂರು, ಸಾಯಿಕೃಷ್ಣ ಕುಡ್ಲಾ, ದೀಪಕ್ ರೈ ಪಾಣಾಚೆ, ರೂಪಶ್ರೀ ವರ್ಕಾಡಿ, ಪ್ರಕಾಶ್ ತುಮಿನಾಡು, ವಿಕೀಶಾ, ರವಿರಾಮ ಕುಂಚ ಮುಂತಾದವರು ನಟಿಸಿದ್ದು, ಸಹ ನಿರ್ದೇಶಕರಾಗಿ ಶನಿಲ್ ಗುರು, ಸಿನಿಮಾಟೋಗ್ರಾಫರ್ ಆಗಿ ಸಚಿನ್ ಎಸ್ ಶೆಟ್ಟಿ, ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಸಂದೀಪ್ ಶೆಟ್ಟಿ, ಎಡಿಟರ್ ಯಶ್ವಿನ್ ಕೆ ಶೆಟ್ಟಿಗಾರ್, ಸಂಗೀತ ಪ್ರಸಾದ್ ಕೆ ಶೆಟ್ಟಿ, ನಿರ್ಮಾಪಕರಾಗಿ ಸಂತೋಷ್ ಸುವರ್ಣ, ಸೂರ್ಯಕಾಂತ್ ಸುವರ್ಣ, ರಾಜನ್ ರಾಕೇಶ್ ಶೆಟ್ಟಿ, ಆಶಿಕಾ ಸುವರ್ಣ, ದೇವಿಕಾ ಆಚಾರ್ಯ, ಶೈಲರಾಜ್ ಪೂಜಾರಿ, ಅಭಿ ಶೆಟ್ಟಿ, ಮನೋಜ್ ಶೆಟ್ಟಿ, ಯಕ್ಷಿತ್ ಶೆಟ್ಟಿ, ಮಧುಕುಮಾರ್ ಕಾರ್ಯನಿರ್ವಹಿಸಿದ್ದಾರೆ. ಮಣಿ ಸರ್ ಸರ್ ಇದು ಸೇಮ್ ಕಾಂಪ್ಲೇಟ್ ಅಂತ ಇಲ್ಲೇ ಕಾಪ್ನು ಸರ್ ಅಪ್ಪ ನಮ್ದು ಅರವಿಂದ್ ಬೋಳಾರ ಸರ್ ಈ ತತ್ತದ್ಲ ಶೂಟ್ ಮಾಡ್ಬಿಡ್ತೀವಿ ಸರ್. ಮಹೇಶ್, ವಿ4 ನ್ಯೂಸ್, ಮಂಗಳೂರು.